ಎಂಚ ಅರ್ಥ ಆಯ್ತು, ಬಲ್ಲೆ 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 ಎಂಚ ನಮ್ಮ ಇತ್ತ ಬ್ಯಾಂಕ್ ನಮ್ಮ ಬಡ್ಡಿ ದರ 13.5 ಅತ್ತೆ. 13.5. ಬ್ಯಾಂಕ್ ನಿಗೆಲ್ಲ ಮಂತ್ ಸ್ಟೇಟ್ಮೆಂಟ್ ತೋನ ಗೊತ್ತಾಪುಂಡು 14 ಪಾಯಿಂಟ್ ಇಂಚ ಉಪ್ಪುಂಡು ಸರ್ ಬ್ಯಾಂಕ್. ಅಂಚ ಅದು ನಿಗೆಲ್ಲ ಸಂಗೋಡು ಅವು ಬಡ್ಡಿ ಜಾಸ್ತಿ ಪೋತುಂಡ ಸರ್, ನಷ್ಟ ಪೋತು. ಬಡ್ಡಿ ಜಾಸ್ತಿ ಪೋಯಿ ನಾವು ಬ್ಯಾಂಕ್ ಇದು ಏನಾಗುತ್ತಲ್ಲ ವಿಷಯ ಎಂಚಿನ ಪನ್ನಗ ನಮ್ಮ ಕೊರೋನಾ ಟೈಮ್ಗು ಕೊರೋನಾ ಟೈಮ್ ಉಲ್ಲ ತುಲೆ ಕೊರೋನಾ ಟೈಮ್ ಅಲ್ಲ ಎಂಕುಲು ಕಂತು ಬಾಕಿ ದೀತಿಜ. ಒಂಜಿ ಪನ್ಲೆ ಸರ್ ಬಡ್ಡಿ ಎಂಚ ಜಾಸ್ತಿ ಪೋತುಂಡು ಪನ್ಲೆ. ಕೊರೋನಾದ ಟೈಮ್ ಏನಾಗುತ್ತಲ್ಲ ಬ್ಯಾಂಕ್ ಪೂರ ಬಡ್ಡಿ ಕಮ್ಮಿ ಮಲ್ತಾರೆ ಆರ್ ಬಿ ಐದ ನಿಯಮದ ಪ್ರಕಾರ. ಅಪಗ ಎಂಕೆಲ ಪೂಜ್ಯರು ಅದ ಮಲ್ತಾರೆ ಪನ್ನಗ 13.5% ಬಡ್ಡಿಗೆ ಸಾಲ ಕೊರ್ರೆ ಒಂದು ಕೊರ್ಪಿನ ಬಂದು ಡಿಕ್ಲೇರ್ ಮಲ್ತಾರೆ ಓಕೆನಾ. ಅವೆಡ್ದು ಬೊಕ್ಕ ನಮ್ಮ ಯೋಜನೆ ಹಿಡಿದು ಬಡ್ಡಿ ಜಾಸ್ತಿ ಮಲ್ದಿದ್ದಾರೆ, ಬ್ಯಾಂಕ್ ಹಿಡಿದು ಬಡ್ಡಿ ಜಾಸ್ತಿ ಮಲ್ತ bank of Baroda. Bank of Baroda statement statement ಅದು ಬ್ಯಾಂಕ್ ಬಡ್ಡಿ ಜಾಸ್ತಿ ಮಲ್ತಿದ್ದೀರಿ. ಬ್ಯಾಂಕ್ ಮಲ್ದೇರ್ ಸರ್ ಜಾಸ್ತಿ ಮಲ್ತಿದ್ದೀರಿ. ಇತ್ತಿನಕ್ಕೆ ಎಂಚ ಸರ್ ಬಡ್ಡಿ ಜಾಸ್ತಿ ಅಪ್ಪುನ ಬ್ಯಾಂಕ್ ಆಫ್ ಬರೋಡತ್ತೆ. ಬ್ಯಾಂಕ್ ಆಫ್ ಬರೋಡತ್ತೆ ಹೆಂಗ ಬುಕ್ ಕೊರ್ಲೆ ನಿಕಲ ಆಯ್ತಾ ಜನನಿದ ಪುಸ್ತಕ ಕೊರ್ಲೆ ಬ್ಯಾಂಕ್ ಪುಸ್ತಕ ಕೊರ್ಲೆ ಅಂತ ಯಾನ್ ತೂಪೆ ಚೆಕ್ ಮಲ್ಪೆ. ನಿಕ್ಕಲಿ ಬೇತೇರಲ್ಲ ಪೂದಿಲ್ಲ ಎಂಕ್ ಪೂದಿ ಊರ ಬರಚ್ಚಿ ಬ್ಯಾಂಕ್ ಗೊತ್ತಾನತ್ತೆ ಯಾನ್ ಪನ್ಪುನಕ್ಕೆ ನೀರು ಯಾನ್ ಪನ್ಪುನಕ್ಕೆ ಯಾನ್ ಪನ್ಪುನಕ್ಕೆ ನೀ ಬನ್ನಿ ಈ ಪನಚೇನಡ ಬ್ಯಾಂಕ್ ತೆಂಗ್ statement book first fast ಕೊರ್ಲೆ ಯಾನ್ ಚೆಕ್ ಮಲ್ಪೆತ್ತ ಎಂಚ ಜಾಸ್ತಿ ಓಪನ್ ಅಂದು ರಿಕ್ವೆಸ್ಟ್ ಮಲ್ಪಲೆ ಸರ್. ಮಂಗನಕಲೆ ಮಂಗನಕಲ ವಾನೆಟ್ ಬ್ಯಾಂಕ್ ನಿಕ್ಲೆ ನಿಕ್ಲೆ ಬ್ಯಾಂಕ್ ಲೋನ್ ಕೊರ್ಪುನ ಅಂದ ಎಂಗ್ ಕೊರ್ಲೆ ತುಕ ಫಾಸ್ಟ್ ಕೊರ್ಲೆ ತೂಪೇನ್ ವಾ ಬ್ಯಾಂಕ್ ನಿಕ್ಲೆ ಸಾಲ ಬರ್ಪ ತೂಪೇನ್ ಏನ ಮಂಗನಕಲ್ ನೆಂದ ನಿಕ್ಲೆ ಲಾಸ್ ಇರ್ಬೋದು ಎಂಗ್ ಲಾಭ ಅಂಶ ಬರಡ ಕರೆಕ್ಟ್ ಕ್ಲಿಯರ್ ಅದು ನಿಕ್ಲೆ ಏನ ಬೇತಾಗ್ಲೆ ಬನ್ನೆ ಬೇರೆ ಪಾಪದಾಗ್ಲಿ ಇತ್ತ ನಕ್ಲೆ ಬನ್ನೆ ಎಂಗ್ ಕಲ್ತನಗ್ಲೆ ಬನ್ನ ಬ್ಯಾಂಕ್ ಸ್ಟೇಟ್ ದಪ್ಪೇನ್ ಎಂಗ್ ಬ್ಯಾಂಕ್ ರೂಲ್ಸ್ ಎಂಚ ಪೂರ ಗೊತ್ತುನೆ ಬ್ಯಾಂಕ್ ಮೀಂದ್ರ ಇದ್ದೇನೆ ಇರು ಎಂಗ್ ಬನ್ನಚ್ಚಿ ಗೊತ್ತಾನತ್ತೆ ಬ್ಯಾಂಕ್ ಆಫ್ ಬರೋಡ ಪಾಸ್ ಪುಸ್ತಕ ಬೋರ್ಡು ಎಲ್ಲ ಒಕ್ಕ ಎನ್ನ ಪೂರ ಗ್ರೂಪ್ ಪೆಂಡಿಂಗ್ ಆಪು ತೂಲೆ ಪೂರ ಎನ್ನ ಪುಸ್ತಕ ಲೋನ್ ಪೆಂಡಿಂಗ್ ಅಂತ ಓಪನ್ ತೂಲೆ ನಿಕ್ಲೆ ಎಂಜಿನ ಪರಮಾಪ್ಲೆ ಎಂಗ್ ಲಾಭಾಂಶ ಕ್ಲಿಯರ್ ಬರೋಡು ಎಂಗ್ಲೆ ನಿಕ್ಲೆ ಮೊಬೈಲ್ ಮಾರ ಬ್ಯಾಂಕ್ ಪುಸ್ತಕ ಬರ್ಪಾರೆ ಜನನಿದ ಸರ್ ಹೌದಲ್ಲ ವಾರ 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 ಕಟ್ಟುವತ್ತೆ ಎಂಚ ಲಾಸ್ ರೂಪ ತೈಪಲ್ ಎಂಗ್ಲೆ ಲಾಸ್ ಎಂಚ ಪೋನ್ ತೈಪಲ್ ಎಂಗ್ಲೆ ಸಂಘ ಏರ್ಕಂತ ಬಾಕಿ ಇತ್ತೀರಿ ಒಂಜಿ ನರಮನೆ ವಾರದಾನೆ ಬಂಜಿ ತಿಂದಿಲ್ಲ ಮಲ್ಲ ಜಿನಿಕಲ ವಾರದಾನೆ ಕಂತು ಕಟ್ಟುಂಡು ಎಂಕಲ ಬ್ಯಾಂಕ್ ಲಾಸ್ ಪೋತು ನಾನು ಬರದೆ ಎಂಚ ಬ್ಯಾಂಕ್ ವಾ ಬ್ಯಾಂಕ್ ದೆತ್ತುನ ಪನ್ಲೆ ಎಂಕ್ ಎಂಕ್ ಬ್ಯಾಂಕ್ ಆಫ್ ಬರೋಡ ಎಂಕ್ ಪಾಸ್ ಪುಸ್ತಕ ಬೋರ್ಡು ಎಂಕ್ ಬ್ಯಾಂಕ್ ಆಫ್ ಬರೋಡದ ಪಾಸ್ ಪುಸ್ತಕ ಬೋರ್ಡು ಜನನಿ ಮಾಲ ಗ್ರೂಪದ ಜನನಿ ತಂಡದ ಪಾಸ್ ಪುಸ್ತಕ ಬೋರ್ಡು ರಿಕ್ವೆಸ್ಟ್ ಮಾಡ್ತಾರೆ head office request request ಗಿಕ್ವೆಸ್ಟ್ college ಎಂಕ್ ಬ್ಯಾಂಕ್ ಪುಸ್ತಕ ಬೋರ್ಡ್ ಎಂಕ್ ರಿಕ್ವೆಸ್ಟ್ ಗಿಕ್ವೆಸ್ಟ್ ಅಗತ್ಯ ನೆಜ್ಜಿ ಗೊತ್ತಾನತ್ತೆ ನನ್ನ ಏರಲ್ಲ ಏರಲ್ಲ ನಿಕ್ಲೆ ಮಂಗನಕ್ಕೆ ಪೂಜೆ ಬರಬಹುದು ಎಂಗ್ಲೆ ಒಂದು ಸಂಘದ ಎಂಗ್ಲ ನಾನು rules and regulation ಗೊತ್ತು ಜಿಂದನಿಗೆ ಮನ್ಪೋಣ ಆಮೇಲೆ ಲಾಸ್ ಇರ್ಬೋದು ನೊಂದು ನಿಕ್ಲು ಈ ಕೋಟಿ ಗಟ್ಟಲೆ ಆದಾಯ ಮನ್ಪುನ ಮಾರ ನಿಕ್ಲು ನಿಕ್ಲು ಅತ್ತೆ ನಾಚಿಗೆ ಪೂಜಾ ಇಂಚ ಪಂಡ್ರ ಲಾಸ್ ಇರ್ಬೋದು ಪಂಡ್ರ ನಾಚಿಗೆ ಪೂಜೆ ಎಂತ ಎಂತ ಜಾಸ್ತಿ ಪೋನು ಎಂಗೆ ಬ್ಯಾಂಕ್ ಪಡೋದು ಪುಸ್ತಕ ಕೊರ್ಲೆ ಎನ್ನ ತುಲೆ ಎನ್ನ ಎನ್ನ ಬ್ಯಾಂಕ್ ಎಂಗ್ಲ ಮೂಜಿಲ್ಲ ಮೂಜಿ ಲೋನ್ ಉಂಟು ಮೂಜಿ ಲೋನ ಕಟ್ಟುಚಿ ಬಾಕಿ ದೀಪಾನ್ ಕಟ್ಟು ನೆಜ್ಜಿ ದಯಪಣ್ಣ ಎಂಕ್ ಕೆಲವು ಪ್ರಾಬ್ಲಮ್ ಆತನೆ ಪಣಂದುಲ್ಲ ಎನ್ನ ಪಲಯ ತೀರ್ದು 1.5 ವರ್ಷ ನನ್ನ ಇನ್ಸೂರೆನ್ಸ್ ದುಡ್ಡು ಬೈಜಿ 2,40,000 ದುಡ್ಡು ಬರೋಡು ಎಂಕ್ ಗೊತ್ತನೇ ರೇಗೆ ನಿಖಿಲ ಮಲ್ಪಣ ಏನು ನಿಖಿಲ ಅಲ್ಲ ಆಫೀಸರ್ ಮಲ್ಪಣ ಕರ್ಮ ಕಾಂಡಾಡ್ದು ಅಲ್ಲ ಅವರ್ತಿ ದುಡ್ಡು ಬೈಜಿ ಗೊತ್ತಾಂಡೆ ಯಾನ್ ಅವೆ ಹೆಂಗ್ ಬಣ್ಣದ ಯಾನ್ ಅವ್ರ 2,40,000 ಅವಲ ಹೆಂಗ್ ಬರ್ರೋಂಡು ನಿಖಿಲ್ ನೆಟ್ ಲಾಭಾಂಶ ಅಪಗರ ನಿಖಿಲ್ ಗೋಲ್ಮಾಲ್ ಆಪನೆ ತೊಂದರೆ ಬುರ್ಲೆ ಲೆಕ್ಕ ರಿಜ್ಜಿ ಗೋಲ್ಮಾಲ್ ಆಪ ನಿಖಿಲ್ ಲಾಭಾಂಶ ಪೋತುನು ಮನ್ಪರತ್ತ ಮಾರ ಏರ್ಲ ಮಂಗನ ಹಾಕಂದು ಮನ್ಪುನ ನಿಖಿಲ್. ಬಡ್ಡಿ ಜಾಸ್ತಿ ಲಾಸ್ ಎಂಚ ಪೋನ್ ಪನ್ನೆ ಬಡ್ಡಿ ನಿಕ್ಲು ದೆಪ್ಪರ ಲಾಸ್ ಎಂಚ ಪೋನೆ ಕಪ್ಪಲ್ನೆ ಫಸ್ಟ್ ಪನೋಡೆ ಜಾನ ಬ್ಯಾಂಕ್ ಬರಡೆ ಜನನಿಂದ ಜನನಿಂದ ಪುಸ್ತಕ ಬರಡು ಜನನಿಂದ ಒಂಜಿ ಜನ ಕಟ್ಟರ ಉಡುಪು ಜಾನ ಮಾಲ ತಲ್ಲೆ ಮುಂಚಾನ ಒಂಜಿ ಜನಗಳ ಕಟ್ಟರ ಉಡುಪುಜಿ ಎಂಕ್ ಎಂಚಲ ಲಾಸ್ ಪೋನು ಪನೋಡು ಎಂಕ್ ಪನ್ನೆಡ್ಡ ರೆಕಾರ್ಡ್ ದಿತ್ತ ರೆಕಾರ್ಡ್ ದಿಯೆ ಲಾಸ್ ಎಂಚ ಪೋತುನು ಪನೋಡು ಬಡ್ಡಿ ಎಂಚ ಜಾಸ್ತಿ ಇರ್ತಾರೆ ಬ್ಯಾಂಕ್ ಆಫ್ ಬರೋಡ ಪನೋಡು ಬ್ಯಾಂಕ್ ಆಫ್ ಬರೋಡದ ಜನನಿ ತಂಡದ ಎಂಕ್ ಪಾಸ್ ಪುಸ್ತಕ ಬರೋಡು ಯಾ ಬೊಕ್ಕ ತೂಪೆ ಬೊಕ್ಕ ಬಾತಾರೆ ನಂಗೆ ಆತ ನಂಗೆ ಬ್ಯಾಂಕ್ ಪುಸ್ತಕ ಕಡಪು ಪಾಸ್ಬುಕ್ ಸ್ಟೇಟ್ಮೆಂಟ್ ಅಲ್ಪ ರಿಕ್ವೆಸ್ಟ್ ಕೊರ್ಲಿ ಎರಡು ರಿಕ್ವೆಸ್ಟ್ ಕೊರ್ಪುಣ ಎರಡು ರಿಕ್ವೆಸ್ಟ್ ಕೊರ್ಪುಣ ಸೂಪರ್ವೈಸರ್ ಕೊರ್ಲಿ ಎರಡ ಸೂಪರ್ವೈಸರ್ ಸೂಪರ್ವೈಸರ್ ಸರಿ ಸೂಪರ್ವೈಸರ್ ಕೊರ್ಪೇನೆ ತುಕ ರಿಕ್ವೆಸ್ಟ್ ಕೊರ್ಲೆ ಸರ್ ಲಾಸ್ ಪೋಪುಣ ಸಂಗತೇಜ್ ಏತೇತ್ ಪರ್ಸೆಂಟೇಜ್ ಬರ್ಪುಣ ಪೂರ ಗೊತ್ತು ನಂಗೆ ಎಂಗ್ಲೆ ಏತೇತ್ ಪರ್ಸೆಂಟೇಜ್ ಬರ್ಪುಣ ಪೂರ ಗೊತ್ತುಂಡು ದೀಪ ಎನ್ನ ಎನ್ನಲ ನನ್ನ ಕಟ್ಟುನೇಜಿ ತುಕ ಏನಾನ ಬರ್ಬೇಕು ಲೆಟರ್ ಕರಪುಣ ಬ್ಯಾಂಕ್ ತುಕ ಆಯ್ತು. ಸ್ವಾಗತ, ಧನ್ಯವಾದ. ಮಾತೆಲ್ಲ ಧನ್ಯವಾದ. ಸ್ವಾಗತ ಧನ್ಯವಾದ. ಕುಲ್ಲುಲೆ ಮಾತೆಲ್ಲ ಕುಲ್ಲುಲೆರ. ಧನ್ಯವಾದ.